guys, welcome to Deepu Lifestyle. ನನ್ನ ಚಾನಲ್ಗೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತಿದ್ದಾರೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚೆನೆ ಸಪೋರ್ಟ್ ಮಲ್ಪಲಿ. ಇನಿ ನಾನು ಬೇಗನೆ ವ್ಲಾಗ್ ಮಲ್ಪೇರ ಸ್ಟಾರ್ಟ್ ಮಲ್ತದೆ. ಇನಿ ಎಂಕ್ಲೆಗ್ ಚಾಗು ಸಜ್ಜಿಗೆ ಅತ್ತ ನೊಚ್ಚಿ ಚಾ ಪರಡಾತೆ ನನ್ನಲ್ಲ ಚಾ ಪರ್ದಾತಿಜಿ ಚೂರು ಬುಕ್ಕ ಪರ್ಪುನೆ. ಇನ್ನಿತ ಲಾಗ್ ದಾದ ಪಂಡ ನಿಕ್ಲೆಗ್ ಆಲ್ರೆಡಿ ತಮ್ನೇಲ್ ತುದು ಗೊತ್ತಾದಿಪ್ಪು ಆಂಡಲ ಕುಡೋರ ಪನ್ಪೆ ಎಂಕೊಂಜಿ ಫಂಕ್ಷನ್ಗೆ ಪೋಯರುಂಡು. ಫಂಕ್ಷನ್ಗೆ ಪೋಯರ ಯಾನ್ ದಾದ ಪೂರ ತಯಾರಿ ಮಲ್ಪೆ ದಾದ ಪೂರ ಕೊಂಡವುಡು. ಫಂಕ್ಷನ್ ಇಪ್ಪುನ ಎಲ್ಲೆ ಯಾನ್ ಇನಿಯ ಪೊಪ್ಪೆ ಅಂಚದು ಎಲ್ಲೆಗ್ ದಾದ ಪೂರ ಬೋಡು ಅವು ಪೂರ ಈ ಲಾಗುಡು ತೋಜ್ಪದೊರ್ಪೆ. ಇತ್ತೆ ಯಾನು ಫಸ್ಟ್ ಚಾ ಪರ್ಪೆ ಬುಕ್ಕದ ಬೆಲೆ ಮಲ್ಪಗ ಅಮ್ಮ ಇಜ್ಜೇರು ಅಮ್ಮ ಪುತ್ತೂರು ಪೋತೆರು. ಯಾನಿತ್ತೆ ಚಾ ಪರ್ದು ಬತ್ತೆ ಎಲ್ಲೆಗ್ ದಾದ ಪೂರ ಬೋಡು ಅವು ಪೂರ ಈ ಬ್ಯಾಗ್ ಪಾರ್ದೀಕ. ನಮಕ್ ಎಲೆಗ್ ಫಸ್ಟ್ ಡ್ರೆಸ್ ಒಂಜಿ ತೀಕ ಎಲೆ ಯಾನ್ ಸಾರಿ ಪಾಡುನೆ ಒಂದುವೆ ಸಾರಿ ಪಿನ್ನ ಪೂರ ಕೋಡೆನೆ ಮಲ್ತಿದ್ದೆ. ಇನಿ ಬೊಕ ಲೇಟ ಒಂದು ಕೋಡೆ ನೈಟೆ ಮಂತ್ ದೀತಿತ್ತೆ. ಒಂದು ಐನ ಬ್ಲೌಸ್ ಒಂದು ಪುತ್ತೂರು ಪಲ್ಪದನ ಬೊಕ ಒಂದು ವರ್ಕ್ ಪೂರ ಯಾನೆ ಮಲ್ತನೆ ಸ್ಟೋನ್ ಪೂರ ದಿತ್ತನ ಐನ ವಿಡಿಯೋ ಒಂದೆಟ್ ಆಡ್ ಮಲ್ಪೆ ತೂಲೆ. ಸ್ಟೋನ್ ದಿನ ಬೊಕ ಮೆಹಂದಿ ದಿನ ಸೋಕಾದಿತ್ತಂದ ಎಂಕೊಂಜಿ ಕಮೆಂಟ್ ಪನ್ಲೆ ನಿಕ್ಲೆಗಿ ಎಂಚ ಆತನಂದು ಕಮೆಂಟ್ ಪನ್ಲೆ. ಈ ಸಾರಿ ನಾನು ಸಂಜೀವ್ ಶೆಟ್ಟಿ ಇರ್ತೇನೆ ಪುತ್ತೂರು. ಬುಕ್ಕ ಐಕ್ ಮ್ಯಾಚ್ ಆಪನ ಕಾಜಿ ಬುಕ್ಕ ರಡ್ಡು ಮಾಲೆ ಓವು ಪಾಡ್ನೆ ಎಂದು ಗೊತ್ತಜ್ಜಿ ಓವು ಇಷ್ಟ ಆಪುಂಡು ಅವು ಪಾಡ್ನೆ. ಬುಕ್ಕ ಕೆಬಿತ್ತ ಜುಮ್ಕಿ ಇಂದು ಎಂಕ್ ಸಿರಿ ಅನ್ನೆದು ಎತ್ತು ಕೊಡ್ತೇನೆ ಬಿಟ್ಲ ಜಾತ್ರೆ ಇಂದು ಇತ್ತೆ ಪೋನಗನೆ ಪಾಡೊಂದು ಪೋಪೆ. ಬುಕ್ಕ ಒಂಜಿ ಐ ಶ್ಯಾಡ್ ಮಾತ್ರ ಬುಕ್ಕ ಕ್ರೀಮ್ ಪೂರ ಗೊತ್ತಿಂಕಿ ಐಲೈನರ್ ಐ ಶ್ಯಾಡ್ ಲಿಪ್ಸ್ಟಿಕ್ ಆತೆ. ಆಂಡು ಬುಕ್ಕ ಬೇತೆ ದಾಲ ಬೊರ್ಚಿ ಆತ ಸದ್ಯಕ್ಕೆ ಇತ್ಯಾವು ಬುಕ್ಕ ನೆನಪನಗ ದಾಲ ನೆನಪು ಬರ್ಪುಜಿ ಇತ್ತೆ ಯಾವ ಇತ್ತು ನೆನಪು ಬನ್ನಗ ದೀವಂತೆ ಪೂರ ನನ್ನಂಚಿನ ದಾಲ ಒಂಜಿ ಫಂಕ್ಷನ್ಗೆ ಏತ್ಕೊಡು ಇತ್ತಿತ್ತಂಡೆ ಯಾವ
ಎನ್ನ ಒಂತೆ ಡ್ರೆಸ್ ದೆಕ್ಕೆರೆತ್ತುಂಡು ಡ್ರೆಸ್ ದೆಕ್ಕದು ಪೂರ ಉಂಡು ನನ್ನ ಒಂಜಿ ಮಧ್ಯಾಹ್ನಗ್ ಕೆತ್ತಿ ಆಮ್ಲೆಟ್ ಮನ್ಪೊಡು ಮತ್ತೆ ಮಲ್ಪ ಒಂಜಿ ನೀರುಳ್ಳಿ ಒಂಜಿ ಕಾಯಿ ಮುಂಚಿದೆ ತಂದು ಕೆತ್ತಿ ಆಮ್ಲೆಟ್ ಮನಸ್ ಮಲ್ತ್ ನನ್ನ ಪಿದಾಡ್ನೆ ಗಂಟೆ ಆಂಡ್ ನನ್ನ ಪಿದಾರ್ದನಗ ಟೈಮ್ ಆಪುಂಡು ಬೊಕ್ಕ ಈ ಲಾಗು ನೀಟಾಗಿ ಎಂಡ್ ಮಲ್ಪೆ ದಯಪಂಡ ಈ ನಿತ್ತ ಲಾಗು ಇಡೀ ವಿಡಿಯೋ ಇಡೀ ಪಾಡ್ರ ಪೋಂಡು ಅವು ಲಾಂಗ್ ಆಪುಂಡು ಅದಕ್ಕೋಸ್ಕರ ಇದೇ ಮುಟ್ಟದೈನು ಇದಕ್ಕೆ ಎಂಡ್ ಮಲ್ತದು ನನ್ನತ್ತ ಲಾಗುಡು ಯಾನ್ ದೂರ ಪೋಪುನೆ ದಾದ ಫಂಕ್ಷನ್ ಏರ್ ಪೂರ ಪೋಪ ಅವು ಪೂರ ನನ್ನತ್ತ ಲಾಗುಡು ಯಾನ್ ಪನ್ಪೆ ಈ ಲಾಗು ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚೆನೆ ನನ್ನತ್ತ ಲಾಗುಡು ತಿಕ್ಕುವೆ ಅಡಿ ಮುಟ್ಟ ಟಾಟಾ ಬಾಯ್ ಬಾಯ್.